ಹಾಯ್ ಫ್ರೆಂಡ್ಸ್, ವೆಲ್ಕಮ್ ಟು ಅಶ್ವಿನ್ ಕಿಚನ್. ಮಾತ್ರೆ ನಮಸ್ಕಾರ. ಇನಿ ನಮ್ಮ ಮಂತ್ಗ ಗೋಧಿದ ಐತ ಜ್ಯೂಸ್. ಗೋಧಿ 15 ದಿನ ನಮ್ಮ ದೀದು ಒಂದು ದೈ ಒಂದು ಇಂಚ ಪಂಡ ಒಂಜಿ ದಿನ ನೀರು ಬಾಡುಡು ಬೊಕ್ಕೊಂದು ದಿನ ಇಡೀ ದಿನ ನೀರು ಬಾರ್ದು ಮನದನಿ ಅರ್ಥ ದಿಯೋಡು ಐದಕ್ಕೆ ದಿನ ಒಂಚೂರು ಒಂಚೂರು ನೀರು ಚೇಂಜ್ ಮಾಡ್ತದ್ದು ಐದಕ್ಕೆ ನೀರು ಫುಲ್ ಅರಿಪೋಡು ಐಕೆ ನೆಟ್ಟು ದಿಯೋಡು ನೆಟ್ಟು ದಿದ್ದು ಚೂರು ಚೂರು ಮುಂಗೆ ಅರ್ಪುಡು ಮುಂಗೆ ದಿನೋಲೈಕೆ ಚೂರು ಚೂರು ಮುಂಗೆ ಬತ್ತಕ ಉದದ್ದ ದೈ ಬರ್ಪುಡು ಚೂರು ಚೂರು ಐದಕ್ಕೆ ಐತು ಮಲ ಮಲ್ಲಾಪುಡು ಐದಕ್ಕೆ ನೀರು ಚೂರು ಚೂರು ಅಟ್ಟಾವು ನಮ್ಮ ನೀರು ಪಾಡ್ದು ಇಂಚಾಗ ಉಪ್ಪು ನೆಟ್ಟು ಇದು ತುಲೆ ಲಕ್ಕವೇ ಇತ್ತೆ ತುಲೆ ಲಕ್ಕವೇನು ಇಂಚ ಉಂಡು 15 ದಿನ ಈ ತುದ್ದದೈ ಬರ್ಪುಂಡು ಒಂದು ಸ್ಕಿನ್ನಿಗೆ ಮಸ್ತ್ ಎಡ್ಡೆ ಬೊಕ್ಕ ಹಿಮೋಗ್ಲೋಬಿನ್ ಏರಿಯಾ ಕಮ್ಮಿ ಉಂಡುದಿಲ್ಲ ಅಕ್ಲು ತಿನ್ನೋಡು ಅಕ್ಲು ಪರೋಡಿ ಜ್ಯೂಸ್ನು ಮಸ್ತ್ ಎಡ್ಡೆ ಬೊಕ್ಕ ಕೈಕಾರು ಬಚ್ಚುನು ಸುಸ್ತಾಪು ನೀರಿಗೆ ಅಕ್ಲೆ ಮಸ್ತ್ ಎಡ್ಡೆ ಒಂದು ದಿನಕ್ಕೂ ಒಂಜಿ ಸತಿ ಬರೋಡು 15 ದಿನ ಪಂಡ ನಮಗೆ ಹೆಲ್ತ್ ಪೂರ ಸರಿ ಇಪ್ಪುಂಡು. ಓಕೆ ಒಂದು ಮನ್ಪುನ ವಿಧಾನ ತೋಚ್ಪವೆ ಅಂತೆ ಮತ್ತೆ ನಮ್ಮನೇನು ಮುಲ್ಪಡ್ದೆ ಅರ್ಧ ಕಟ್ ಮನ್ಪೋಡು ಮತ್ತೆ ಕಡ್ಗೆ ಇದು ಜ್ಯೂಸ್ ಅಂದು ಮತ್ತೆ ಕಟ್ಟಾತುಂಡು ಒಂದು ಕಟ್ಟು ಮಂತಿನ ನೆಕ್ ನೀರು ಅಟ್ಟೋಡು ಒಂದು ನನ್ನೊಂದು ಸತಿ ಚಿಗುರು ಬರ್ಕೊಂಡು ಅಂತೆಂತೆ ನೀರು ಅಟ್ಟೋಡು ಚೂರು ಚೂರು ಮತ್ತೆ ಫಸ್ಟಿಗೆ ತಿಕ್ಕನು ನಮ್ಮೈತೆ ನೇನು ಕ್ಲೀನ್ ಮಂತದ್ದು ಮಿಕ್ಸಿ ನೆಕ್ ದಾಲ ಪಾಡ್ರೆಜ್ಜಿ ನೇನೆ ಜ್ಯೂಸ್ ಮನ್ಪುನು అయితే నేను కట్ అనుకుగా కట్ మంతది మిక్సీ పాడుతాను అయితే మిక్సీ పాಡ್ದು ಗ್ರೈಂಡ್ ಮಾಡ್ಬೇಕು ಗೊಂತೆ ನೀರು ಪಾಡ್ದು ಫಸ್ಟ್ ಗೊಂತೆ ಪಾಡ್ದು ನೀರು ತುಲೆ ಫ್ರೆಂಡ್ಸ್ ಇದು ರೆಡಿ ಆಂಡ್ నేను ಅರಿಪೋಡು ಅಂತೆ ಮಿಕ್ಸಿರ್ ಪಾಡ್ದು ಅರ್ತದ್ದು ಜ್ಯೂಸ್ ಮನ್ಪೋಡು ನೆಕ್ ದಾಲ ಪಾಡ್ರೆಜಿ ಬೊಕ್ಕ ನಿಕ್ಲೆ ರುಚಿಗೆ ಬೋಡಂಡ ಒಂಜಿ ಅರ್ಧ ಲಿಂಬೆ ಪುಳಿದ ರಸ ಒಂಜಿ ಸ್ಪೂನ್ ಪಾಡೊಲ್ಲಿ ಬೊಕ್ಕ ಒಂತೆ ಜೇನುತುಪ್ಪ ಬೋಡ ಸೀಬೆ ಬೋಡ್ತೀನಿ ಅಕ್ಲಿಗೆ ನಿಜವಾದ ಅಂಚೆನೆ ಬರ್ಪುನು ಒಬ್ಬರ ಪಾಡ್ರೆಜಿ ರುಚಿಗೆ ಬೋಡೋದು ಪಾಡೊಲ್ಲಿ ನಿಕ್ಲಿಗೆ. ಓಕೆ ಫ್ರೆಂಡ್ಸ್, ಈ ವಿಡಿಯೋ ನಿಕ್ಲೆ ಇಷ್ಟ ಆಂಡ ಲೈಕ್ ಮನ್ಪ್ಲೆ ಶೇರ್ ಮನ್ಪ್ಲೆ ಕಮೆಂಟ್ ಮನ್ಪ್ಲೆ ಬೊಕ್ಕ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ನನ್ನದ ವಿಡಿಯೋ ತಿಕ್ಕೋ ಫ್ರೆಂಡ್ಸ್. ಬಾಯ್ ಫ್ರೆಂಡ್ಸ್.